ಯಜಮಾನ್ತಿ ಮೂಲ್ನಾಗೆ ಟುಲ್ಲೇರು ಬಾರಿ ಒಂಜಿ ಖುಷಿ ತಿಲ್ಲ ದಾ ಸಂಗತಿ ಗೊತ್ತುಜ್ಜಿ ಕೊರ್ಲೆ ಮಾಮಗ್ ಬಂಗಾರು ಮಾಮ ಕೊರ್ಲೆ ಏ ಅಂದ ಅರೆಗ್ ಬೋರೆಂಡುದೆ ಇತ್ತೆ ಓ ಬೇಲುಂಡರೆಗ್ ದೂರ ಜಾಲ ಐಶಿ ಅಂಚಿ ಪೋಪರೇರು Hello good family guys, good morning ಮಾತಾರೆಗ್ಲ ಇನಿ ಸೇಮ್ ಡೈಲಿ ಲಾಗ್ ಅಮ್ಮನಿಲ್ಲಡುಲ್ಲದು ಅವೆ ಅಮ್ಮನಿಲ್ಲಡಿತದ ಆದ ಕಂಟೆಂಟ್ ತಿಕ್ಕೊಂಡೊಂದು ಗೊತ್ತುಜ್ಜಿ ತೂಕ ತಿಕ್ಕಿನ ಮಂತೊಂದು ಪೋಪಿನ ಎಂಚಿದೆ ಪಂಡ ಡೈಲಿ ರುಟೀನ್ ಆಯಿನೆರ್ದವರ. ಸೊ ಇಂಥ ವೀಡಿಯೋ ಒಂಜಿ ನಿಕಲ್ ತೋರ್ದುಂಬು ನಮ್ಮ ಚಾನಲ್ಗೆ ನಾನು ಸಬ್ಸ್ಕ್ರೈಬ್ ಆದಿದ್ದೆ ಜಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಗೈಸ್. ಸರಿಯ ಪಂಡ ನಮ್ಮ ಒಂಜಿ ವೀಡಿಯೋ ಸ್ಟಾರ್ಟ್ ಮಾಡ್ಬೇಕಾದೆ. ಸಾನ್ವಿತಿಲೆ ಚಿಕ್ಕಿನ ಕೈತಲ್ಲ ಒಂಜಿ ಕುದೊಂದಿನಿ ಚಿಕ್ಕಿನ ಪುಗೇಲ್ಡು ಕುಲ್ಲರೆ ಬಾರ್ ಲೈಕ್ ಆಪುಂಡಾರೆಗ್ ಎಂಚ ಎಂಚ ಸಾನ್ವಿ ಹೌದೌದಾ ಡೀಪ್ ಯೋಚನೆ ಇಡುಲ್ಲಿ ಡೀಪ್ ಯೋಚನೆ ಕೊಳ್ಳೆ ತುಲಿ ಒಂಜಿ ಚಿಕ್ಕಿ ಪೋಯರು ಲೈ ನಾನೊಂದು ಚಿಕ್ಕಿ ನಟ್ಟುಲ್ಲೇರು ಒಬ್ಬ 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 ಅರೆ ನಿತ್ತ ಒಟ್ರಾಸಿ ತಿರ್ತ ಬಿಡೋಡು ತಿರ್ತಾರೆಗಿತ್ತ ನಡಪೋಡು ಅದೇ ಸಾನ್ವಿ ದೂರ ದೂರ ಮೇಡಮ್ ಮೇಡಮ್ ಓ ಮೇಡಮ್ ಸಾನ್ವಿದ ದೊಡ್ಡ ದಿನೋಲ ಶೋಕ್ ಮಂತ್ ಜಾಲ್ ದೆಕ್ಕುವೇರು ಅಂಚಾದ ಓ ಈ ದೆಕ್ಕುನಾ ಅಲ್ಲ ಉಲಾಯ್ಡ್ ಬ್ಯಾಕ್ ಗ್ರೌಂಡ್ ಸೌಂಡ್ ಬುಕ್ ಏನೊಂದುಂಡು ತುಲೆ ಸಾನ್ವಿ ಪೋಪಿನ್ ತುಲೆ ಜಾಲ್ಡ್ ಎಂಚ ದೆಕ್ಕುನು ಸೊ ಅಂಚಾದ ಮಸ್ತ್ ಕ್ಲೀನ್ ಉಂಡು ಜಾಲ್ ನಮ್ಮ ಇಲ್ಲದ ನೆಲತಲಕನೆ ಉಂಡು ಉಲಾಯ್ಡ್ ಅಂಚಾದ ಸಾನ್ವಿನ ನಮ್ಮ ಇಲ್ಲದ ಜಾಲ್ಡ್ ಗೊಬ್ಬಾರೆ ಲಾಯ್ಕ್ ಆಪುಂಡು ತುಲೆ ಕುಲ್ದೇರು ಪೂರ. ಎಸ್ ಜಿಗ್ ಜಿಗ್ ಮನ್ಪ್ಲೆ ಅಂದ ಅರೆಗ್ ಪೋರೆಂಡುದೆ ಇತ್ತೆ ಓ ಬೇಲುಂಡರೆಗ್ ದೂರ ಜಾಲ್ ಐಶಿ ಅಂಚಿ ಪೋಪರೇರು ಉಂತಿಲೆ ಉಂತಿಲೆ ದೂರ ಬಲ್ಲೆ ದೂರ ಸಾನ್ವಿ ದೂರ ಓ ಓ ಓ ಒಂದು ಸರ್ಕಸ್ ಸರ್ಕಸ್ ಡಾಯ್ ಧನುಷರ್ ಬತ್ತೇರು ಧನುಷರ್ ಇತ್ತೆ ಬರ್ತೀನಿ ಶಾಲೆ ಓ ಓ ಓ ಓ ಸ್ವಿಂಕ ಪೋಯಿನಿ ಮರೆ ಕ್ಯಾಮರಾ ಉಂಡುಂದೇರೆ ಗೊತ್ತಿದೆ. ಮತ್ತೆ ಸಾನ್ವಿ ಮಾಮ ಬರ್ತೀನಿ ಅತ್ತೆ ಮಾಮ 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 ಬರ್ತೀನಿ. ಹಾಯ್ ಮಪ್ಲಿ ಮಾಮ ನಮಸ್ಕಾರ. ಏ ಏ ಏ ಏ ಒಬ್ಬಾ ಜಬ್ಬಾ ಜಬ್ಬ ಪೂರಿನಿಯ ಸಾನ್ವಿ ಯವ್ವ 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 ಸಾನ್ವಿ ಅಲ್ಲೇ ಮಾಮ ಬರ್ತೀನಿ ಮಾಮ ಸಾನ್ವಿ ಮಾಮ ಮಾಮ ಅಲ್ಲೇ ಮೂಲ ಮಾಮ ಮಾಮಗೆ ನಮಸ್ತೇನೆ ನಮಸ್ತೆ ಮಾಮ ಬನ್ನಿ ಸಾನ್ವಿ ನಮಸ್ತೆ ನಮಸ್ತೆ ಎಂಚ ಹಾಂ ನಮಸ್ತೆ ಎಂಚ ನಮಸ್ತೆ ಶಾನ್ ಬಾಬಾ ದೂರ ದೂರ ಹಾಂ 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 ಅಮ್ಮ ಬತ್ತಾರೆಜ್ಜಿ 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 ಅಮ್ಮ ಓ ಓ ಓ ಶೇ ಅರೆ ಅರೆ ನಮಸ್ತೆ ಮಕ್ಕಳು ಜೋಜ ಸ್ವಾಮಿ ಮಲ್ಪುನಿಗೆ ತೋಜಾಲೆ ಜೋಜ ಸ್ವಾಮಿ ಅಂತ ತೋಜಾಲೆ ಅಲ್ಲೇ ಜೋಜ ಸ್ವಾಮಿ ಗೊಡ್ಡು ಗೊಡ್ಡು ಗುಡ್ ಅಪ್ಪೆಂಚ ಮಲ್ಪುನ ಅಪ್ಪ ಓಕೆ ಕಣ್ಣು ಉಂಟು ಬಾಬಾದ ಕಣ್ಣು ಕಣ್ಣು ಆಗ ಹೋಯ್ನಾ ನಾನು ದಾದಾಂಡಮ್ಮ ಓ ದೇವರೇ ತಾಗಂಡೆ ಬಾಬುಜಿಗೆ ಬಾಬುಜಿಗೆ ತಾಗಂಡೆ ಬಾಳ ಬಂಗಾರ ಬಾಳ ಅಲ್ಲ ಶೀ ಶೇಮ್ ಶೇಮ್ ಅಪ್ಪೇರು shame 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 ದಾದಿ ಶಾನ್ ಬುಪ್ಪಿ ಸನ್ನಿ ಬುಪ್ಪಿ ಬುಪ್ಪಿ ಏ ಬುಪ್ಪಿ ನಮ್ದು ತುಲೆಂಗಲ ಸಾನು ಬಾಬಾ ಬುಲ್ತೀನಿ ತುಲೆ ಶಾನು ಬಾಬಾ ಚಿಚ್ಚಿ ಬಾಬಾ ಗೊಬ್ಬು ನಾನು ತಾಗ ಉಂಡೇರು ಅಜ್ಜಮ್ಮ ಇರತ್ತು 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 ಬಾಲೆ ಇರತ್ತ ಇರತ್ತಪ್ಪ ಇರತ್ತ ಕೂಡ ತೊಡೊಂದು ಓ ಬಂಗಾರು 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 ಓನ್ ಬಂಗಾರು ಬಾಲೆ ಬಂಗಾರು. ಶೇಲೆ ಶಿಂಗಾರು ಅದೇ ಕುಣುತ್ತದೆ ಪೋಖರಿ ಮಣ್ಣು ನೋಡು ಪೋಖರಿ ಮಣ್ಣು ನೋಡು ಬಜಾರ ಎಂಗಲು ಅದೇ ಸಾನ್ವಿ ಅದೇ ಸಾನ್ವಿ ಕೂಕು ಬಾಬುಷಿ ಕೂಕು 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 ಓ ಕುಕ್ಕ ಕುಕ್ಕ ಓ ಕುಕ್ಕ ಕುಕ್ಕ ಹಾಂ ಹಾಂ ಅವ್ನು ಫೈಟಿಂಗ್ ಆವೊಂದುಂಡು ಕೋರಿ ಬೊಕ ನಾಯ್ದ ಕೋರಿ ಬೊಕ ನಾಯ್ದ ಒಂಜಿ ಫೈಟಿಂಗ್ ಆವೊಂದುಂಡು ಅವನ್ ತೂವೊಂದುಲ್ಲೇರ್ ಸಾನ್ವಿ ಮ್ಯಾವ್ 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 ಅದೇ ಪಚ್ಚ ಮ್ಯಾವ್ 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 ಅದೇ ಬುಚ್ಚಿ ಎಂಗ್ಲಿ ಮ್ಯಾವ್ ಬುಡ್ಚಿ ಬೈಯಾಂಡ್ ಬೊಪ್ಪನ ಭಜನೆ ತುಯ್ಯಾರು ಗೀತಕ್ಕ ತುಲೆಪಿದಾಡ್ದು ಕುಲ್ದೇರು. ಸೊ ಇನಿ ಫ್ರೈಡೆ ಅಂಚಾದ ಬೊಪ್ಪನಾಡಕ್ ಪೋಂದುಲ್ಲೇರು. ಸೊ ಪಪ್ಪ ಆಲ್ರೆಡಿ ಪಿದೆ ಕುಲ್ದೇರು. ಹಾ ಪೋಲಿ ಗೀತಕ್ಕ ಪೋಲಿ ಬಾಯ್. ಪಪ್ಪಲ ಪಿದಾಡಿಯೇರು ತುಲೆ ಇಂಗೆಲ್ಲ ಪಾತೆರ್ದು ಪುರಾಂಡ್ ಗೀತಕ್ಕ ಕಾತು ಕುಲ್ದಿತ್ತೇರು. ಸೊ ಇತ್ತ ಪಿದಾಡಿಯೇರು ಅವು ಪೋಲ್ವಪ್ಪ ಬಾಯ್ ದೇವಸ್ಥಾನ ಹೋಗ್ಬೇಕು ದೇವಸ್ಥಾನ ಬಾಯ್ ಅಂದು ಗೀತಕ್ಕ ತುಲಿ ಒಂಜಿ ಬ್ಯಾಗ್ ಪತ್ತೊಂದಿರ್ತುಲಿ ಶೋಕುಂಡತೆ ಗೈಸ್ ಪಲ್ಲೆ ಕಮೆಂಟ್ ಬಾಕ್ಸ್ ಇದು ಅಂದು ಬಾರಿ ಶೋಕುದ ಬ್ಯಾಗ್ ಮಾತ್ರ. ಒಂದು ದೇವಸ್ಥಾನಕ್ಕೆ ಮಾತ್ರನ ಬತ್ತೊಂಪೋರೆ ಹೌದಾ ನಂಚ? ಹಾ ಅಂಚ ಯಜಮಾನ್ತಿ ಮೂಲ್ನಾಗೆ ತುಲ್ಲೇರಿ ಬಾರಿ ಒಂಜಿ ಖುಷಿ ತಿಲ್ಲ ನಾ ಸಂಗತಿ ಗೊತ್ತುಂಜಿ ನನ್ನ ದಿನ ರಜೆ ಆಯ್ತಾ ಹೋಗ ಎಂಜಾಯ್ ಮಾಡ್ತಾರೆ. ಓಕೆ ಬಾಯ್. ಎಂಗಲ್ಲ ಸಾನ್ವಿನ್ ತುಲಿ ಬಿಸ್ಕೆಟ್ ತಿನ್ನೊಂದಿಲ್ಲ ಕೈಟ್ ಬತ್ತೊಂದು. ಸಾನ್ವಿ ಸಾನ್ವಿ ಏ ನಮಸ್ಕಾರ ನಮಸ್ಕಾರ ಸಾನ್ವಿ ಸಾನ್ವಿ ಓಯ್ ಬಂಗಾರ ಬಂಗಾರ ಮಾಮ ಉಲ್ಲೇರು ಮಾಮ ಸಾನ್ವಿ ಮಾಮ ಓ ಮಾಮ ಮೂലുಲ್ಲೇರೆ ಚಿಕ್ಕಿ ಒಲ್ಲೇರು ಚಿಕ್ಕಿ ಚಿಕ್ಕಿ ಓ ಚಿಕ್ಕಿ ಅವಲುಲ್ಲೇರೆ ಚಿಕ್ಕಿ ಅವು ಬಿಸ್ಕೆಟ್ ತಿಂದು ಬ್ಯುಸಿ ಏರ ಅಂದೆ ಬಲ್ಲ ಮಾಮಗೆ ಮಾಮಗೆ ಕೊರ್ಲಿ ಮಾಮ ಕೊರ್ಲಿ ಪೋಲಿ ಮಾಮಗಿಯಾ ಮಾಮಗೆ ಪಕ್ಕಡೆ ಆಸೆ ಹುಟ್ಟವನು ಮಾತ್ರ ನಿಕ್ ಮಾಮ ಕೊರ್ಲಿ ಸಾನ್ವಿ. ಹಾ ಮಾಮಗೆ ಕೊರ್ಲಿ ಮಾಮ ಕೊರ್ಲಿ ಮಾಮಗ ಬಂಗಾರು ಮಾಮ ಕೊರ್ಲಿ. ಹಾ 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 ಏಜಿಯಾ ಏಯ್ ನಾಟಕದಾಳೆ ಮಾಮ ಕೊರ್ಲಿ ಮಾಮಗ ಮಮ್ಮ. ಹಾ ಅಲ್ಲ ಮಾಮಗ ಬಲ್ಲಮ್ಮೆ ಬಲ್ಲ. ಆ ಗುಡ್ ಇಜ್ಜಾ ವಾ ಭಾರಿ ಜೋರಾತಿರಿ. ಏ ಮಾಮಗೆ ಗೊಬ್ಬ ಮರ್ಮಲ್ಲತೆ ಅತ್ತೆ ಸಾನ್ವಿ ಸಾನ್ವಿ ಓ ಓ ಪಪ್ಪಲ ಅಮ್ಮಲ ಬತ್ತೀರು. ಸೊ ಒಂಜಿ ಸ್ಪೆಷಲ್ ಕಂದೇರ್ ತುಲೆ ನಮ್ಮನ ಫ್ರಿಜ್ ತುಲೆ. ಏ ಸೊ ಗಡ್ಬಡುಂಡು ಕೆಲವು ಗಡ್ಬಡುಂಡು ಮತ್ತೆ ದೊಂಬುಂದ್ಲತ್ತು ಬರ್ಸಂದ್ಲತ್ತು. ಸೊ ಮಸ್ತ್ ಶೆಕೆಲ್ ಉಂಡು ಶೋಕುಂಡು ಗಡ್ಬಡ್ ಪ್ರಜ್ಞೆ ಕಂತು ಪೆಟ್ಟಿಗಂತು ದೀದಾತನ್ ಫ್ರೀಸರ್ ತುಲೆ ಅಂಚ. ಸೊ ನೀ ನಮಗೆ ಸ್ಪೆಷಲ್ ದಾದ ಬಂಡ ತೌತೆ ಬೊಕ ಬಿತ್ತಲ ಅಂಚನೆ ನಿಮ್ಮಿ ಫ್ರೈ ಉಂಡು. ಸೊ ಇತ್ತೆ ಫಸ್ಟ್ ಗಿತ್ತ ಸಾನ್ವಿಗೊಂಜಿ ತೌತೆಡು ಒಣಸ್ಕೊರಡು ಗೀತಕ ಬೈದೇ ತುಲೆ ಗೀತಕ ತುಲೆ ಫುಲ್ ಕಾಜಿಪುರದಿ ಒಂದು ಜಿಗ್ಗ ಒಂಬೈದೇರಿ ನೀ ಅತ್ತಮ್ಮ. ಹಾಂ ಬೊಕ ಬೇರೆ ಡೈಲಾಗ್ ಬರ್ಬುಜಿರೇಗ ದೂರ ಪೂರ ಪೋದ್ ಬರ್ತಾರ ಎರಡು ಜನ ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ತಿಂಡಿಜಾರ ಅವಳು? ಹೌದು ಕೂಡ ಮೂರು ತಿಂಡ್ರೆ ಅಂಚ ಮತ್ತೊಂದೇ ಮತ್ತೆ ಮತ್ತೆ ರೊಟ್ಟು ತಿನ್ಕಂದು ಎಸ್ ಎಸ್ ಅವು ಮಸ್ತ್ ಲೈಕ್ ಆಪುಂಡು ಅಂಚ ಬೊಕ್ಕ ಒಂಚೂರು ತರಕಾರಿ ಕಂಡ್ರೆ ಕಂಡ್ರೆ ಆ ಮದ್ರಂಗಿ ಮಾತ್ರ ಬಾರ್ ಲೈಕ್ ಆತನ ಎಂಗಲ್ ಅನ್ಸಕ್ಕ ಅನಿಶಕ್ಕ ಬುಡ್ಪಾದೀನಿ ನಿಕ್ಲೆಗೆ ಎರೆಗಾಂಡಲ ಮದ್ರಂಗಿ ದಿಯರ್ ಆತತ್ ನಿಕ್ಲೆಗೆ ಎರೆಗಾಂಡಲ ಮದ್ರಂಗಿ ದಿಯರ್ ತನ್ನ ಕಾಂಟ್ಯಾಕ್ಟ್ ಮನ್ಪುಲಿ ಅನಿಶಾನ್ ಏರು ಯಾನ್ ಐಡ್ದು ಶೋಕು ದೀಪೆ ಅವು ಎಂಚಿನ ಆತಿನ ಪಂಡ ಗೈಸ ಪ್ರಜ್ಞಾ ಈ ತೋಟ್ಲ ಅವೇನು ಬತ್ತವನೊಂದೇ ಉಳ್ಳಲು ಅವು ದಾತ ಪಂಡ ಅಲ್ಲಿ ಎಲ್ಲಿಯಪ್ಪನಾಗ ಪಂಡ ಯಾನಂತೆ ಡ್ರಾಯಿಂಗ್ ಇಡ್ಪುರ ಒಂಚೂರು ಹುಷಾರಿತ್ತೆ ಪಂಡ ಎಂಗೆ ಇಂಟ್ರೆಸ್ಟ್ ಇತ್ತು ನೈಟ್ ಮದ್ರಂಗಿ ಬರ ಬುಡ್ಪಾನ್ it ದಾದಾನ್ ಪಂಡೆ ಚಿಕ್ಕಮ್ಮನ ಮದ್ಮೆ ಅದಾಗ ಮದ್ ದುಮ್ನಾನಿ ಮದ್ರಂಗಿ ಐತೆ ಸೊ ಮಾತಿರ್ಲ ಎನ್ನ ಕೈತಲ್ಲಿ ಬತ್ತೀರ್ ದೀಲ ಎಂಕದಿಲ್ಲ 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 ಎಂಕ ದೀದು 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 ಬಚ್ಚದಿತ್ತೇನೆ ಮಗ ಲಾಸ್ಟಿಗೆ ಪಾಪ ಪ್ರಜ್ಞೆ ತಿಕ್ಕಿ ಪ್ರಜ್ಞೆ ಬತ್ತದೆಂಡ ಮಂಡೋಲ್ ದೀಲ ಎನ್ನ ಕೈಕಂತ ಬಂದು ಸೊ ಎಂಕ ಎಂಕ ದುಂಬೆ ಸಾಕ್ಲಾತೇನೆ ಫುಲ್ ಗೀಚದು ಮುಡ್ತೆ ఆయన ಅಲ್ಲಿ ಇತ್ತೆ ಮುಟ್ಟಲ್ಲ ಫೋನ್ ಎನ್ನ ಕೈ ಕೊಂಜಿ ಯಾನೋ ಜನ ಬರೋ ಕಟ್ಟಿದ್ದೀನಿ ಅಲ್ಲಿಂದ ಕೈತಲ್ಲಿ ಬರ್ತದೆ ಅಂಚ ಸರಿ ಆಯ್ತು ಒಂದು ಸಾನು ಗಂಜಿ ರಪ್ಪರ ಬೋನಸ್ ಕೊರ್ಕ ಬಡ ಒಂದುಂಡು ಬಾಲೆಗ್ ಬೊಕ್ಕ ಅಂಜಿ ಗಡ್ಬಡ್ತಿ ನೋಡು ಬೊಕ್ಕ ತೂಕ ಇನಿ ತಬ್ಲಾ ಗಾಡೆಗೆ ಎಂಡ್ ಮಂತ್ ಬಿಡ್ಪಿನಿ ಸೊ ರಪ್ಪ ಒಂಜಿ ಸಾನ್ವಿಗೆ ಬೋನಸ್ ಕೊರ್ಕ ಗೈಸ್ ನಮ್ಮ ಪ್ರಜ್ಞಕ್ಕತುಲೆ ಮೀನ್ ಫ್ರೈ ಮನ್ನ ಸ್ಟೈಲ್ ತುಲೆ ಒಂಜಿ ಮೈಲ್ ದೂರ ಉಲ್ಲೆರು ಇಂಚಿನದು ಅಚ್ಚ ನೀ ಪೋಡಿ ಬಿಡುವ ನಿಂಚ ಕೈಟ್ ಪೋಡಿ ಜನ್ಮಡಾವನ್ ಅದ ಯಾನೊಂಜಿ ಐಸ್ ಕ್ರೀಮ್ ತಿನ್ಪೆ ಮಾರ್ರಪ್ಪ ಎಂಕ್ ಜಾಸ್ತಿ ಪೊಡ್ತು ಕಾಪಾರ ಜಿಂದೇನು ಮಾತ ಅವು ರಾಜರಿತು ರಾಜರಿತು ದೊಡಿತೆ ರಾಜರು ಪಂತುವೇರು ಅವಕೇನು ಅವು ಆಬ್ವಿಯಸ್ಲಿ ಕೇನ್ ಅವು obviously Kane man ಎಂಕೊಂತೆ ಕೊರ್ಲಿದೆ ಅಂಚ ಸರಿ ಗೈಸ್ ಇನ್ನಿತ ಒಂಜಿ ಸಿಂಪಲ್ ವ್ಲಾಗ್ ಇಷ್ಟ ಆದಿಪ್ಪು ನೆನ್ವೆ ಇಷ್ಟ ಆದಿತ್ತು ನಂಜಿ please like share subscribe ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಅಂದ್ ಚೆರಿ ಇಜ್ಜಿದೆ ಚೆರಿ ಉಂಡಾ ನಿಜ she ಮೋಸ ಮಂತೇರಾಗುಲ್ ನಂಗೆ ಅಂಚ ಸರಿಕಾ ಸರಿ guys next vlog ಬರ್ಪ ಹೊಸ ಕಂಟೆಂಟ್ ಅನ್ನು ಪಾತೊಂದು ಆತನ stay tune Tata ಬಾಯ್ ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಸ್ವಾತಿ ಕೋಟ್ಯಾನ್ ಮೇರ್ ಪಾಡ್ದೇರು ಇರ್ನ ವಿಡಿಯೋ ಏಪ ಬರ್ಪಣೊಂದು ಕಾತ್ಕೊಲ್ಲುವೆ ಬಂದು so thank you support ಮಂತಿನ thank you so much.